ನಮಸ್ಕಾರ ಸಮಸ್ತ ತುಳು ಬಾಂಧವರಿಗೆಲ್ಲ ಸ್ವಾಗತ. ತುಳುನಾಡದ ತುಳುವೇರ್ನ ಒಂಜಿ ಸಾಂಪ್ರದಾಯಿಕ ರೆಸಿಪಿಲೇಡ್ ಈ ಬಸಳೆ ಆಜಾದಿನ ರೆಸಿಪಿಲ ಒಂಜಿ ಫೇಮಸ್ ರೆಸಿಪಿಂದೆ ಪನೊಲಿ. ದುಂಬುದ ಕಾಲಡ್ ಪುರ ಏರಂಡಲ ಇಲ್ಲಾಗ ಬಿನ್ನೇರು ಬತ್ತಿನಕುಲು ನಾನ್ ವೆಜ್ ಪುರ ತಿಂದು ಜೆರುಂಡ ಕೋರಿ ಸುಕ್ಕದ ಬದಲು ಈ ಬಸಳೆನ ಆಜಾದ ಕೊರೊಂದಿತ್ತೆರಿಗೆ ಅಂಚ ಪನೊಂದಿತ್ತೇರು ತುಂಬುದ ಗೊತ್ತಿ ತಿನ್ನಕುಲು ಪುರ ಕೆಲವು ಪಂಡೇರಂಚ ಇಲ್ಲಾಡೆ ಬಸಳೆ ಇತ್ತಿನೇರ್ದಾರ ಬೇಗ ಅವೇನಿದ್ದದ್ದು ಕಜ್ಜಿಪ್ ಮಲ್ಪರ ಆಪೆದಂಗ ತುಲೆ ಅದಕ್ಕೋಸ್ಕರ ಕೋರಿ ತಿನ್ನಕ್ಲಿಗೆ ಈ ರೀತಿ ಬಸಳೆನ ಸುಕ್ಕ ಮಲ್ತು ಕೊರೊಂದಿತ್ತೇರಿಗೆ ಮಸ್ತ್ ಟೇಸ್ಟ್ ಹಾಕೊಂಡು ಒಂಥರ ಟ್ರೆಡಿಷ್ನಲ್ ರೆಸಿಪಿ ಉಂದು ಸೂಪರ್ ಹಾಕೊಂಡು ಮಾತ್ರ ಸಖತ್ ಟೇಸ್ಟ್ ಉಂದೇ ಪನೊಲಿ. ಕೋರಿ ಸುಕ್ಕದ ಟೇಸ್ಟ್ ಏಡೆ ಈ ರೆಸಿಪಿ ನಮಗೆ ರೆಡಿ ಹಾಕೊಂಡು ಈಸಿ ಉಂಡು ನಿಕ್ಲೆಗೆ ಮಾತರೆಗೆ ಈ ರೆಸಿಪಿನ ಟ್ರೈ ಮಲ್ಪೊಲಿ. ಓಕೆ ಶುರು ಮಲ್ಪುಗ ತೂವನ್ಗೆ ಇಂಚ ಮಲ್ಪುನೊಂದು ಮುಲ್ಪ ತುಳೆವಂತೆ ಲತ್ತು ಬಸಳೆ ಜತ್ತಂದೆ ಏನು ಒಂಥ ಕ್ವಾಂಟಿಟಿ ಇಡ್ತಂದೆ ನಿಕ್ಲೆ ಜಾಸ್ತಿ ಬೋಡಾಗ ಜಾಸ್ತಿ ಜತ್ತಂದು ಮಲ್ಪುಲೆ ಲತ್ತು ಬಸಳೆ ಜತ್ತಂದೆ ಸುಕ್ಕ ಮಲ್ಪುನಾಗ ನಮಕ್ ಒಂಚೂರು ಲತ್ತು ಬಸಳೆ ತಿಕ್ಕಂಡನೆಲ್ಲ ಆಯ್ತು ಕಜ್ಜಿ ಪುಗಾಂಡ ಬುಲೆತ್ತು ಬಸಳೆ ಎಡ್ಡೆ ಹಾಕೊಂಡು ಸುಕ್ಕಾಗೊಂತೆ ಲತ್ತು ಬಸಳೆ ಜತ್ತನ್ನೆ ಇಂಚ ತುಲೆ ದಂಟನ್ನು ಬೇತೆನೆಯನ್ನು ಮುರಿದಿ ಒಂದೆ ಬೊಕ ಸೊಪ್ಪುನೈತ ಬೇತೆನೆ ಮುರಿದಿ ಒಂದೆ ಬೇತೆ ಬೇಯ್ಪಾರೆ ದಂಟು ದೊಟ್ಟಿಗಿನ ಸೊಪ್ಪು ಕಳೆದು ಬೇಯ್ಪವನ್ನು ಕೊಡ್ಚಿ ಬೊಕ ಒಂಜಿ ಕಪ್ಪುದಾದ ತಾರಾಯಿ ಒಂಜಿ ಟೊಮೆಟೊ ಬೊಕ ಒಂಜಿ ನೀರುಳ್ಳಿನ ಇಂಚ ಇಲ್ಲಿಗೆ ಮುರಿದಿ ಒಂದೆ ಇದು ಒಂಜಿ ಏಳು ಮುಂಚಿ ಖಾರ ಜಾಸ್ತಿ ಬಡನ ಜಾಸ್ತಿ ಪಾಡ್ಲೆ ನಿಕುಲು ಬೇಡಗೆ ಮುಂಚಿ ಏಳು ಬೊಕ ತೂಲೆ ಮೂರು ಚೂರೇ ಚೂರು ಮೆಂತೆ ಲೆಕ್ಕ ಮನ್ಪೊಲಿ ನಿಕ್ಲಿಗೆ ಚೂರೇ ಚೂರು ಪಾಡಂದೆಯನ ಒಂಜಿ ಸ್ಪೂನ್ ದಾತು ಕೊತ್ತಂಬರಿ ಅರ್ಧ ಸ್ಪೂನ್ ಜೀರಿಗೆ ಒಂಜಿ ಸ್ಪೂನ್ ದಾಸೆಮಿಯನ್ನು ಒಗ್ಗರಣೆಗೆ ಬೊಕ ಮಸಾಲೆ ಕಡವರೆಗೆ ಒಟ್ಟಿಗೆ ಇದ್ದದೊಂದೆ ಅರ್ಧ ಸ್ಪೂನ್ ಲೆಕ್ಕ ಬೊಕ ಒಂಚೂರು ಮಂಜಲ್ ಪೊಡಿ ಒಂತೆ ಬೇವಿರೆ ಬೆಳ್ಳುಳ್ಳಿನ ಈ ನಮ್ಮನೆ ಗುದ್ದುದಿ ಒಂದೆ ತುಳಿ ಒಗ್ಗರಣೆಗೊಂದು ರುಚಿಗೆ ಬುಡನತ್ತು ಉಪ್ಪು ಬೊಕ ಬೆಲ್ಲ ಆಪ್ಷನಲ್ ನಿಕ್ಲೆಗೆ ಬೊಡ್ಚಿಂದ ಸ್ಕಿಪ್ ಮನ್ಪೊಲಿ ಸ್ವೀಟ್ ಇಷ್ಟ ಇತ್ತಿನಕ್ಲು ಚೂರು ಪಾಡೊನ್ನೆ ಬೊಕ ಎಣ್ಣೆ ಇತ್ತೆ ಫಸ್ಟಿಗೆ ಒಂಜಿ ಬನಲೆಗೆ ತುಲೆ ಏನು ಮುಲ್ಪ ಮುಂಚಿ ಪಾಡೊಂದೆ ಮುಂಚಿಗೆ ನಮ್ಮ ಎಣ್ಣೆ ಮುಲ್ಪ ಪಾಡನ ಬೊಡ್ಚಿ ಎಣ್ಣೆ ಪಾಡಿದ ಡ್ರೈ ರೋಸ್ಟ್ ನಮಕ ಮಲ್ಪೊಡು ಐದು ಬೊಕ ಜೀರಿಗೆ ಬೊಕ ಕೊತ್ತಂಬರಿ ಅಂಚನೆ ದಾಸ್ಮಿ ಮೆತ್ತೆಲ್ಲ ಏನು ಪಾಡೊಂದೆ ಫಸ್ಟಿಗೆ ಪಾಡೊಂದೆ ಮೆತ್ತೆ ಜೀರಿಗೆ ಕೊತ್ತಂಬರಿ ದಾಸ್ಮಿ ನಾಲ್ ಪಾಡ್ದು ಅಂದೇನೆ ಡ್ರೈ ರೋಸ್ಟ್ ಮಲ್ತು ನೋಡಿ ನಮಕ್ ತುಲೆ ಈ ರೀತಿ ಡ್ರೈ ರೋಸ್ಟ್ ಮಲ್ಪುಲೆ ನಿಕ್ಲು ದಾಸೆಮಿ ಪುಡಾಯಿನ ಮುಟ್ಟ ನಿಕ್ಲು ಒಂಚೂರು ಫ್ರೈ ಮಲ್ತೊಂದು ಇಪ್ಪೊಡು ಹಾಕೊಂಡು ದಾಸೆಮಿ ಪುಡಾಯಿ ಕೂಡಲೇ ನಿಕ್ಲು ಗ್ಯಾಸನ್ನು ಆಫ್ ಮಲ್ತೊನ್ನೆ ತುಲೆ ನಿಕ್ಲೆ ತೋಜೊಂದಿಪ್ಪು ದಾಸೆ ಪುಡಾವನ್ನ ಪಟ ಪುಡಾವುಂಡು ಅಪ್ಪಾಗ ಆಫ್ ಮಲ್ತೊಂದೆ ಯಾವ ಮಸಾಲೆ ಕಾಯಿಂದು ಲೆಕ್ಕ ಐದು ಬೊಕ್ಕ ಆ ಮಸಾಲೆನ ಏನಿತ್ತು ಚಪ್ಪೆ ಆಗಲೆ ದಿಯೆ ಪುಡಿ ಮಲ್ತೊಂಡ್ರೆ ವಾಪಸ್ ಬನಲೆ ದೀದು ಐದು ಕೊಂಚ ಮೂಜಿ ಹಿಡ್ದು 4 ಚಮಚದಾತು ಎಣ್ಣೆ ಪಾಡಂದೆ ಈಗ ದಾಸ್ಮಿ ಪಟ ಪುಡನಾಗ ಬೆಳ್ಳುಳ್ಳಿ ದಿಲೆ ಗುದ್ದು ದಿತ್ತಿ ನಂಚಿತ್ನ ಬೆಳ್ಳುಳ್ಳಿ ಚೂರು ಕೆಂಪಂದು ಬಂದಾಗ ಬೇವಿರೆ ಬಾಡ್ಲೆ ಒಗ್ಗರಣೆ ರೆಡಿ ಆಗಿ ಕೂಡಲೇ ನಿಕುಲು ಮೂಡ್ದಿತ್ತಿ ನಂಚಿತ್ನ ನೀರುಳ್ಳಿ ಪಾಡೊನ್ನೆ ಐದು ಬೊಕ್ಕ ಟೊಮೆಟೊ ಇತ್ತಂದೆ ನಂಚೂರು ಲೈಕ್ ಮಲ್ತು ಫ್ರೈ ಮಲ್ತು ನೋಡಿ ನಮಕ್ ಒಂತೆ ಫ್ರೈ ಏನೇದು ಬೊಕ್ಕ ನಿಕುಲು ಅವಕ್ಕೆ ಮಂಜಲ್ ಪೊಡಿ ಪಾಡ್ದು ಒಂಚೂರು ಫ್ರೈ ಮಲ್ತೊಂಡ್ರೆ ಗುಂಡು ಓಕೆ ಇತ್ತೆ ನೀರುಳ್ಳಿ ಬೊಕ್ಕ ಟೊಮೆಟೊ ಲಾಯ್ಕ್ ಫ್ರೈ ಆತಂತುಲೆ ನಮಕ್ ಬಸಳೆದ ದಂಟನ್ನು ಪಾಡೋನ್ಗ ಬಸಳೆದ ದಂಟು ಒಂಚೂರು ನೀರುಳ್ಳಿ ಬೊಕ್ಕ ಎಣ್ಣೆ ದೊಟ್ಟಿಗೆನೆ ಒಂಚೂರು ಪೊರ್ತು ಫ್ರೈ ಆವಡು ಅತ್ನ ಮುಟ್ಟ ಒಂಚೂರು ನಿಕುಲು ಬಾಯಿ ಮುಚ್ಚಳದ ಇದು ಬುಡ್ಲೇವೇನು ಚೂರು ಪೊಡ್ತು ಯಾವು ಐದು ಬೊಕ್ಕಂದಕ್ಕಿತ್ತೆ ಉಪ್ಪು ಪಾಡೋನ್ಗ ಅಂಚನೆ ಬೆಲ್ಲ ಐದು ಬೊಕ್ಕ ತುಲೆ ಒಂಜಿ ಗ್ಲಾಸ್ ತಾತು ನೀರು ಪಾಡೊಂದೆ ಲತ್ತು ಬಸಳೆ ಐನು ಹಿಡ್ದಾರ ನಮಕ್ ಒಂತೆ ನೀರುಡು ಬೇಯ್ಪುಂಡು ಮುಲ್ಪ ಬೊಳ್ಳೆತ್ತು ಬಸಳೆ ಹಣ್ಣು ಒಂಚೂರು ಜಾಸ್ತಿ ನೀರು ಪಾಡ್ದು ಬೇಯ್ಪಲೆ ಇತ್ತವು ಬೆಯ್ಯನ ಮುಟ್ಟ ನಮ್ಮ ಮುಲ್ಪ ಮಸಾಲೆ ರೆಡಿ ಮಲ್ತೊನ್ಗ ಮಸಾಲೆಗೆ ಮುಲ್ಪ ಏನಿತ್ತೆ ಮಿಕ್ಸಿ ಜಾರ್ದು ತಂದು ಒಂದು ಫ್ರೈ ಮಂತ್ ದೀತಿ ನಂಚಿತ್ನ ಮಾತ ಮಸಾಲೆಲ್ಲ ಪಾಡೊಂದೆ ತುಲೆ ಈ ರೀತಿ ಡ್ರೈ ರೋಸ್ಟ್ ಮಲ್ಪೊಡು ಕಾರಣಗಳ ನೀರು ಪಾಡೊಡ್ಚಿ ಡ್ರೈ ರೋಸ್ಟ್ ಮಲ್ತದು ಪೊಡಿ ರೆಡಿ ಮಂತ್ ದೀಲೆ ಮಸಾಲೆದ ಪೊಡಿ ಇತ್ತ ನಮಕ್ ಮೂಲು ಮಸಾಲೆದ ಪೊಡಿ ರೆಡಿ ಆತಂದು ಇತ್ತ ಅವೇ ಜಾರಿಗೆ ಜಾರು ದೆಕ್ಕರೆ ಪೊತ್ತುಜಿ ಅವೇ ಜಾರಿಗೆ ಪಿರಿದಿತ್ತಿ ನಂಚಿತ್ನ ತಾರಾಯಿ ಪಾಡೊಂದೆ ತಾರಾಯಿ ಪಾಡ್ದು ಇನ್ನೇನೋರ ಒಂಜಿ 2 ಸುತ್ತು ತಿರ್ಗಂಡ ಯಾವ ತುಲೆ ಇತ್ತೆ ನಮಕ್ ಪೊಡಿ ಆಂಡ ಯಾರು ತಾರಾಯಿ ಇಂದೆಲ್ಲತ್ತೆ ಒಂಜಿ ಪ್ಲೇಟಿಗೆ ಶಿಫ್ಟ್ ಮಂತಂದುಲ್ಲೆ ಓಕೆ ಇತ್ತೆ ಈ ಮೇಟ್ ಬಸಳೆ ಬೇಯ್ತನ ತೂಕ ತುಲೆ ಲಾಯ್ಕ್ ಬೇಯ್ತನ್ ಬಸಳೆ ಯಾರು ಇತ್ತೆ ಈತ್ ಬೇಯ್ತಿನ ನಿಕುಲು ಬೇಯ್ತನ ಅಂದು ತೂವಲ್ನೆ ತೂದಾನಾಗ ನಿಕ್ಲೆಗೆ ಅಂದಾಜ ಆಪುನ್ ತುಲೆ ಲಾಯ್ಕ್ ಇಂಚ ಒಂಚೂರು ಸಾಫ್ಟ್ ತಿಕ್ಕಂಡ ಬೇಯ್ತನಂದ ಲೆಕ್ಕ ಬಸಳೆ ಇತ್ತೈಕೆ ಏನು ಅನ್ಪೊಡ್ಪಂಡ ಈ ಬಸಳೆ ತಪ್ಪುನು ಮೇಲ್ಗೆ ಪಾಡೋನ್ಗ
ಬಸಳೆ ತಪ್ಪನ್ನು ಪಾಡ್ದೆ ನಿಕ್ಲೋರ ಅವೇನು ಸರಿ ಮಿಕ್ಸ್ ಮಂತನ ಬೇಗ ಬೇಯ್ಪುಂಡು ಚೂರು ಪೊಡ್ತು ಮುಚ್ಚಳ ಮುಚ್ಚಿದು ಒಂಚೂರು ಪೊಡ್ತು ಬೇಯ್ಯರೆ ಬಿಡ್ಲಿ ಬೇಗ ಬೇಯ್ಪುಂಡು ಬಸಳೆದ ತಪ್ಪು ಬೇಯ್ಯರೆದೆಲ್ಲ ಮಸ್ತ್ ಪೊಡ್ತು ಬೋಡೊಂದಿಜ್ಜಿ ಇತ್ತೆ ನಮ್ಮ ಪೊಡಿ ಮಂತ ದೀತಿನಂಚಿದ್ನ ಪೂರ ಮಸಾಲೆ ಎಲ್ಲ ಪಾಡೋನ್ಗ ಪಾಡ್ದು ನಿಕುಲು ಲಾಸ್ಟ್ ಮಂತ್ ಮಿಕ್ಸ್ ಮಂತದ್ದು ನಿಕುಲು ನನ್ನೈತೆ ಅವೇನು ಬೇಯ್ಯರೆ ಬಿಡ್ನಾಗ ಸಿಮ್ಮುಡೆ ದಿವಡಾಪುಂಡು ಗ್ಯಾಸ್ ಅವೇ ಕಾರಣಗ್ಲ ಹೈ ಫ್ಲೇಮ್ ಮುಡ್ದು ದಿವಡ್ಚಿ ಅಡಿ ಕುಲ್ಲುಂಡು ಐತೆ ಈ ಮೇಟ್ ಕುಡೊಂಜಿ ಬನಲ ದಿದಿಯನು ತುಲೆ ಗ್ರೈಂಡ್ ಮಂತಿ ನಂಚಿತ್ನ ತಾರಾಯಿನ ಪಾಡೊಂದುಲ್ಲೆ ತಾರಾಯಿನ ಪಾಡ್ದು ಒಂಥರ ಒಂದು ಗಮ್ಮದ ಪರಿಮಳ ಬರೋಡು ಆತ ಪರಿಮಳ ಬಣ್ಣ ಮುಟ್ಟ ನಿಕುಲವೇನು ಫ್ರೈ ಮನ್ಪುಲೆ ಇತ್ತೆ ನಮಕ್ ತಾರಾಯಿದ್ದ ಪೂಲ ರೆಡಿ ಆತುಂಡು ಫ್ರೈ ಆತುಂಡು ಈ ಮೇಟ್ ಬಸಳೆದ ಮಸಾಲೆ ಲಂಚನೆಲ್ಲ ಆಯ್ಕೆ ಬೇಯ್ತದುಂಡು ಇತ್ತೆ ನಿಕುಲು ಫ್ರೈ ಮಂತ ದೀತಿ ನಂಚಿತ್ನ ತಾರಾಯಿದ್ದ ಪೂನು ಪಾಡ್ದಂದಕ್ಕೆ ಮಿಕ್ಸ್ ಮಲ್ತಾರ ನಾಡು ತುಲೆ ಬಸಳೆ ಸುಕ್ಕ ರೆಡಿ ಸೂಪರ್ ಆಪುಂಡು ನಿಕ್ಲೆಗ್ ಐತ ಸ್ಮೆಲ್ ಅಂತೂ ಕೋರಿ ಸುಕ್ಕದ ಲೆಕ್ಕನೆ ಬರ್ಪುಂಡು ಅವು ಆ ಒಂದು ಇಪ್ಪುನಾಗ ಗ್ಯಾಸ್ ಬೇಯೊಂದು ಉಪ್ಪುನಾಗ ಸಖತ್ ಆಪುಂಡು ಅವರ ಮಾತೆಲ್ಲ ಟ್ರೈ ಮಲ್ಪಲೆ ಫ್ರೆಂಡ್ಸ್ ಎನ್ನ ಏನಿತ್ತ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಈ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆದಿತ್ತನಾಡ ಎನ್ನ ವಿಡಿಯೋ ಗಂಜಿ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಅಂಚನೆ ಕಮೆಂಟ್ ಮನ್ಪುಲೆ ಏರ್ಪುರ ಸಬ್ಸ್ಕ್ರೈಬ್ ಮಲ್ಪದೆ ತೂಂದುಲ್ಲರ ಮತ್ತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಓಕೆ ಅಂಚಂಡ ತಿಕ್ಕಗ ನನ್ನ ನೆಕ್ಸ್ಟ್ ವಿಡಿಯೋಸ್ ನೆಕ್ಸ್ಟ್ ರೆಸಿಪಿ ದೊಟ್ಟಿಗೆ ಅದನ್ನೆಂಟ ಪೂರ ಎಲ್ಲ ಆರೋಗ್ಯವಾದ ಪುಲೆ ಟೇಕ್ ಕೇರ್ ಬಾಯ್